Gasi ng pame, gasi ng pame, gasi ng pame, gasi ng pame. Dayan, ayam pariap, manu gasi ng pame, dakar daya. ಅರುಣಾಚಲ ಪ್ರದೇಶದ ಒಂಜಿ ದಾಪ ಪನ್ಪುನಂಚಿನ ಊರುಗು ಬೈತೆ ಪಂದೆ ಆ ದಾಪ ಪನ್ಪಿನ ಊರುಡ್ದು ಅಲ್ಪರ್ದು ಒಂಜಿ 20 ಕಿಲೋಮೀಟರ್ ದೂರಡು ಒಂಜಿ ಎಲ್ಲಿ ಒಂಜಿ ಗ್ರಾಮ ಗೆಂಕಲು ಬೈದ ಈ ಗ್ರಾಮದು ನಮ್ಮ ಅರುಣಾಚಲ ಪ್ರದೇಶದ ಟಿಪಿಕಲ್ ಗ್ರಾಮ ಎಂಚೆ ಇಪ್ಪುನು ಪನ್ಪಿನ ತೋಜ್ಪಾಂದುಲ್ಲ ಎನ್ನ ನಿಕ್ಲು ಪಿರವು ತೂವೊಂದಿಪ್ಪಾರು ನಿಕ್ಲು ಸುಮಾರು ಇಲ್ಲು ಉಂಡು ಮುಲ್ಪ ಖಾಲಿ ಒಂಜಿ ಗ್ರಾಮ ಸುತ್ತಲ ಪರ್ವತ ಉಂಡು ಐತ ನಡುಟು ಸುಭನ್ಶ್ರೀ ಪನ್ಪುನಂಚಿನ ಒಂಜಿ ಸುದೆತ್ತ ಬರಿಟಿಪ್ಪುನಂಚಿನ ಈ ಒಂಜಿ ಗ್ರಾಮ ಮುಲ್ಪ ಕೆಲವು ಮತ್ತು ಇಲ್ಲುಂಡು ಖಾಲಿ 5 ಜನ ಇಪ್ಪುನಿಗೆ ಈ ಊರುಡು ಮುಲ್ಪ ಒಂಜಿ ರೋಡ್ ಮಾತ್ರ ಎಡ್ಡೆ ಉಂಡು ನೆಟ್ವರ್ಕ್ ಇಜ್ಜಿ ಊರು ಮುಲ್ಪ ಉಗುಲ್ನ ವಿಲೇಜ್ ಲೈಫ್ ಸ್ಟೈಲ್ ಇಂಚ ಉಂಡು ಪಂಡ ನಿಕ್ಲು ತೋಜ್ಪಾರಗುಲ್ಲ ಐಕೆ ದುಂಬು ಯಾನೇ ಪಡ ನಿಕ್ಲಿಕ್ಕೆ ಏನು ಸಬ್ಸ್ಕ್ರೈಬ್ ಮಲ್ಜಿರ ಆಯ್ನ ಸಬ್ಸ್ಕ್ರೈಬ್ ಲಂಚಿನ ನಿಕ್ಲ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮಾಡ್ಪಾರಾಗ ಮದ ಪೊರ್ಚಿ ಸೊ ಲೆಟ್ಸ್ ಗೋ ಅರುಣಾಚಲ ಪ್ರದೇಶದ ಒಂಜಿ ಕಾಲಡ್ ಸೂರ್ಯ ಬುಕ್ಕ ಚಂದ್ರ ರಡ್ಡ್ ದೇವರೇನು ಮುಲ್ಪ ಆರಾಧನೆ ಮಲ್ತೊಂದುತ್ತೇರು ಐಕ್ ಡೋನಿ ಪೋಲೋ ಪನ್ಪಿನಂಚಿನ ಒಂಜಿ ಪುದರ್ ಇತ್ತಂಡು ನಮ್ಮಲ್ಪ ಎಂಚ ಹಿಂದೂಸಮ್ ಇತ್ತಂಡು ಇಸ್ಲಾಂ ಅಂಚೆ ಇತ್ತಲೆಕ ಮುಲ್ಪದಕ್ಕಲು ಡೋನಿ ಪೋಲೋ ಪಂಡ ಸೂರ್ಯ ಬುಕ್ಕ ಚಂದ್ರ ಈ ರಡ್ಡೆನ್ ದೇವರು ಪಂದಕ್ಕೆ ಆರಾಧನೆ ಮಲ್ತೊಂದುತ್ತೇರು ಆಂಡ ಕಾಲ ಪೋಯ್ಲೆಕ್ಕ ಆ ಒಂಜಿ ಡೋನಿ ಪೋಲೋ ಪನ್ಪಿನಂಚಿನ ಧರ್ಮದಕ್ಕಲು ಕ್ರಿಶ್ಚಿಯಾನಿಟಿಗೆ ಬತ್ತೇರು ಕ್ರಿಶ್ಚಿಯಾನಿಟಿಗೆ ಬತ್ತಿ ಬುಕ್ಕ ಮುಲ್ಪ ಇಪ್ಪುನಂಚಿನ ಹೆಚ್ಚಿನ ಜನಕ್ಕಲು ಇನಿ ಕ್ರಿಶ್ಚಿಯನ್ಸ್ ಡೋನಿ ಪೋಲೋ ರಿಲಿಜನ್ ಫಾಲೋ ಮಲ್ಪುನಕ್ಲು ಒಂಜಿ 5 ಜನಟ್ಟು ಒರಿ ಅಂಚ ಉಲ್ಲೇರು ಬೊಕ ಒರಿನಕ್ಲು ಮಾತ ಕ್ರಿಶ್ಚಿಯಾನಿಟಿಗೆ ಬತ್ತೇರು ಎನ್ನ ಪಿರವಡಿಪ್ಪುನು ಅವು ಕ್ರಿಶ್ಚಿಯನ್ ಚರ್ಚ್ ಅವು ಸಂಡೇ ಮಾತ್ರ ಅಲ್ಪ ಪ್ರೇಯರ್ ಆಪಿನಿ ಬೇತೆ ಟೈಮ್ ಓಪನ್ ಇಪ್ಪುಜಿ ಇಂದು ಅರುಣಾಚಲದ ಕತೆ ಅರುಣಾಚಲ ಪ್ರದೇಶದ ಇಲ್ಲಿ ಒಂಜಿ ಗ್ರಾಮ ಈ ಊರುಡ್ದು 200 ಕಿಲೋಮೀಟರ್ ದೂರಡ್ ಚೈನಾದ ಬಾರ್ಡರ್ ಉಂಡು ಅಡೆಗೆ ಪೋಪುನ ಹೋಗಿ ಪ್ಲಾನ್ ಇಜ್ಜಿ ಇಕ್ಲಿತೊಲೆ ಮುಲ್ಪದ ವಿಲೇಜಸ್ ಪಂಡ ಈತೆ ಇಲ್ಲಿ ಪುನಿ ಒಂಜಿ ಗ್ರಾಮಡ್ ಸುತ್ತಲ ಪರ್ವತ ಐತ ತಿರ್ತುಗು ಬ್ರಹ್ಮಪುತ್ರ ಸುದತ್ತ ಉಪನದಿ ಆಯ್ನಂಚಿನ ಸುಭನ್ಶ್ರೀ ನದಿ ಉಂಡು ಇಲ್ಲದ ಉಲ ಎಂಚ ಉಂಡು ಪಂದಿತ ತೂಕ ನಮ್ಮ ಊವಿ ಟ್ರಿಪ್ಪುಗಳ ಅರುಣಾಚಲ್ ಟ್ರಿಪ್ಪುನು ಇತ್ತೊಂಜಿ ಸಕ್ಸಸ್ಫುಲ್ ಮಲ್ಪರೆಗ್ ರೀಸನ್ ನಮ್ಮ ಶ್ರೀ ಕಾಮ್ಸನ್ ಶೋरूम ಬೊಕ್ಕ ಆಯನ ರಿಲೇಟಿವ್ ಇಲ್ಲಿ ಆನೆ ए तुम्हारा नाम क्या है अच्छा ಯಾನು ಲಾಸ್ಟ್ ಟೈಮ್ ನಿಕ್ಲಿಗೆ ಮಿಶಿಂಗ್ ಪನ್ಪೆನಂಚಿನ ಜನಾಂಗದಕ್ಕಲು ಎಂಚೆ ಇಪ್ಪರು ಪಂತೋಜ್ ಪದ್ದಿತ್ತೆ ಅಂಚ ಅರುಣಾಚಲ್ ಡಿಪ್ಪುನಂಚಿನ ಗ್ರಾಮಡ್ ಜನಕ್ಕಲು ಎಂಚೆ ಇಪ್ಪರು ಪಂಡ ಇಂಚಿನ ಇಲ್ಲಿ ಮಲ್ತಿಪ್ಪರು ತೂಲೆ ತಿರ್ತುಗು ಇಂಚಂದು ಪಾಡ್ದು ಅಡ್ದು ಬುಕ್ಕ ಮಿತ್ತದ ಲೆವೆಲ್ಡ್ ಅಕ್ಕಲು ಆ ಒಂಜಿ ಫಸ್ಟ್ ಲೆವೆಲ್ ಅತ್ತೆ ಸೆಕೆಂಡ್ ಲೆವೆಲ್ಡ್ ಇಂಚ ಇಲ್ಲಿನ ಕಟ್ಟುವೆರು ಮೂಲೊಂಜಿ ಒಂದು ತೋಲೆ ಒಂದು ದದಲ್ನ ಕೋರಿನ ಮತ್ತು ಕುಲ್ಲಾರಗೆ ಇಪ್ಪುನಂಚಿನ ಒಂಜಿ ವಸ್ತು ಅಂಚನೆ ಇಲ್ಲದ ಗೋಡೆ ಎತ್ತೊಂದು ಬೆದರ್ಡು ಮಲ್ತಿನಂಚಿ ನಾವು ಅಂಚನೆಂದು ಇಲ್ಲದ ಉಲಾಯಿ ಸಿರಮಕಟ್ಟೆ ಇಟ್ಲು ತೂದಿಪ್ಪಾರು ಒಂದು ಸಾಮಾನು ಮಾತಾಕೊಂಡು ಪಾರೆ ಮಲ್ಪಿನಂಚಿ ನಾವು ತೂದಿಪ್ಪಾರು ನಿಕ್ಕಲು ಅಂಚನೆಂದು ಇಲ್ಲದ ನಡುಟು ದಿಕ್ಕೆಲು ಐಟಾಗ್ಲು ಅಡಿಗೆ ಮತ್ತು ಮಲ್ಪುನು ನೆತ್ತ ಮಿತ್ತ ಕನಕ್ ಅಂಚ ನೆತ್ತ ಮಿತ್ತ ಹಾಕ್ಲು ದಾತಲ್ಲ ನುಂಗಾರದಲ್ಲಿ ಇತ್ತು ನೆತ್ತ ಮಿತ್ತ ದೀದು ನುಂಗಾವೇರು ಅಂಚನೆ ಇಲ್ಲದ ತಿರ್ತು ನಿಕ್ಕಲು ತೂಂಡ ತೊಲೆ ಇಂಚ ಇಪ್ಪುಂಡು ಲಾಸ್ಟ್ ಟೈಮ್ ನಿಕ್ಲಿಗೆ ತೋಚ್ಪನ ಗಟ್ಟಿ ಬೆದರಿತ್ತಂಡು ಅಂಡ ಇನಿ ನಿಕ್ಲಿ ತೂಪು ನಾವು ಖಾಲಿ ಒಂಜಿ ತಲಕ್ ಇಂದು ಪಾಡ್ದೇರು ನಮ್ಮ ಮರತ್ತ ಪಲಾಯಿ ಒಂದೊಂಜಿ ಕಾರ್ಡ್ ಮತ್ತು ಪೋನಾಗ ಬೋಡಾಯಿನಂಚಿನ ಜಾಕೆಟ್ಗೆ ಅಂದು ತೋಲೆ ಅಂದು ಸುರುಕಿಂಕ್ಲೆ ಎನ್ನಿದಿತ್ತ ಅಂದು ಒಂಜಿ ನೆಟ್ ಪ್ರಾಣಿಲನ ರೋಮಡ್ ಮಲ್ತೀನಿ ಬಂದು ಬೊಕ್ಕ ಪಂದಿರ ಒಂಜಿ ಟೈಪ್ದ ನಾರು ಪಂದು ನಾರು ಟೈಪ್ದ ಅದನ್ನು ಬರ್ಪುಣಿಗೆ ನಾರಡು ಮಲ್ಪುನು Aruga kamsiga doni gue okaku onuke kasi nampamel idiga kamsiga doni ge okaku onuke kasi nampamel gasi nampamel
ega sinong pame. Dagan ayam pariap. Manusia sinong pamgeda kardaya.